ಸಭೆ ಅವರ ತೂಯರ ಬಡ ಅದ ಬಿಡ್ತಾರೆ ಈ ದೇವಿಗೊಂದು ಸೀರೆ ಕೊರ್ನ ಕತೆರಿಗೆ ಬಂತಾರೆ ಈ ಸರ್ತಿ ಅದು ದೇವಿ ಮತ್ತು ನಾಟಕ ಬಂದರೆ ಬರೋಡು ಬಂತೆ ಗೆಡ್ದು ಮಲ್ಲ ಇಕ್ಕಳಿಗೆ ಅಭಿಮಾನಿಗಳು ಇಕ್ಕಳಿಗೆ ಪರಿವರ್ತನೆ ಆಯ್ನ ಕತೆಗಳು ನಾನು ಬೇತೆ ಕೊಡ್ತೀನಿ ಈ ಕಂಬಳ ಗೀತ್ ಜನ ಸೇರಿಯರ ಕಾರಣ ಪೇಟದ ಮತ್ತೆ ಎಂಕಲ ಕಂಬಳ ಎಂಕಲ ಪುಟ್ಟಣಿಗೆ ದುಂಬು ಶೂಟೆಡ್ ಕಂಬಳ ಫಿನಿಶಿಂಗ್ ಮಾಡ್ತಿದ್ದೀರಿ ಕಮೆಂಟ್ದ ಮೈಕ ಪತ್ತೆರಗ ದುಂಬು ಒಬೇ ರೀತಿ ಪ್ರಿಪರೇಷನ್ ಇಪ್ಪು ನಿಕ್ಲೆನ ಅಲ್ಲಿ ಎಂಚ ನಾಪೊಂಡು ಐಕ ನಿಕ್ಲು ಉತ್ತರ ಕೊರೊಂದು ಬೋಬಿ ನಾಟಕ ಅತ್ತತಿ ಪ್ರಾಕ್ಟೀಸ್ ಮಾಡ್ತದತ್ತು ನಮಸ್ಕಾರ ವೀಕ್ಷಕರೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸೊಲ್ಮೆಲು ಅಲೆ ಬುಡ್ತಿರಿಯೇ ಇಂದು ಕಂಬಳದ ಕಲಕ ಬತ್ತಿನಂಚಿನ ಜನಮಾಲಿನ ಕೆಬಿ ಕೊಂಡೆ ಮನ್ಪುನಂಚಿನ ಕಣ್ಣು ಅರ್ಲಾದ ಗೋಣೆರ್ಲು ಬಲಿಪುನಂಚಿನ ಪೊರ್ಲುನು ತೂಪಿನಂಚ ಮನ್ಪುನಂಚಿನ ಸ್ವರ ಕಂಬಳ ಪನ್ಪಿನಂಚಿನವು ನಮ್ಮ ತುಳುನಾಡದ ಪೆರ್ಮೆದ ಕ್ರೀಡೆ. ಈ ಕಂಬಳಗ ದೇಶದಾದ್ಯಂತ ಅಭಿಮಾನಿ ಬಳಗಳ ಉಂಟು. ಕಂಬಳದ ಯಜಮಾನರಾವರು ಗೋನೆರ್ಲಾವಡು, ಕಂಬಳದ ಗೋನೆರ್ಲೆನ್ ಗಿಡರು ನಕಲಾವಡು, ಕಂಬಳದ ಸಮಿತಿ ಆವಡು ಇದು ಪೂರ ವಿಶೇಷ ಆಂಡ ನೆತ್ತ ಒಟ್ಟುಗು ಕಂಬಳ ಆರಂಭ ಆದ ಕಂಬಳದ ಅಂತ್ಯ ಮುಟ್ಟಲ ಉದ್ಘೋಷಕರಾದಿಪ್ಪರತೆ ಅಕ್ಕಲಿಲ ಮಸ್ತ್ ವಿಶೇಷವಾದಿಪ್ಪರೆ ಪ್ರತಿಯೊರಿ ಕಂಬಳ ಅಭಿಮಾನಿಲಿನ ಕಂಬಳದಂಚಿಗೆ ಸೆಳೆಪುನಂಚಿನ ಶಕ್ತಿ ಅಕ್ಲಿನ ಸ್ವರಕ್ಕೆ ಇಪ್ಪುಂಡು. ಇನಿ ನಮ್ಮ ಒಟ್ಟುಗು ವಿಶೇಷವಾಯಿನಂಚಿನ ಅತಿಥಿ ಉಲ್ಲೆರು ಇಂಬೆರು ಕಂಬಳನೇ ಉಸಿರು ಪಂಡದು ಜೀವಿಸಾವುನಾರು ನಮ್ಮ ಪುತ್ತೂರದ ಮಣ್ಣಡು 33ನೇ ವರ್ಷದ ಕಂಬಳ ನಡತೊಂದುಂಡು. ಕಂಬಳ ಏಪ ಆರಂಭ ಆಂಡ ಅಲ್ಪರ್ದು ಇನಿ ಮುಟ್ಟಲ ಕಂಬಳಗೋಸ್ಕರ ಪ್ರತಿ ಒಂಜಿ ಹಂತಳ ಕೆಲಸ ಮಂತಿನಾರು ಕಂಬಳದ ಮಲ್ಲ ಅಭಿಮಾನಿ ಅವೆತ ಒಟ್ಟುಗು ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಇಂಬೆರು ಕಂಬಳದ ಉದ್ಘೋಷಕರು ನಮ್ಮ ಪುತ್ತೂರು ಕಂಬಳದ ಕರೆತ ನಿರ್ವಹಣೆನು ಮನ್ಪಿನಂಚಿನ ಸುದರ್ಶನ್ ನಾಯ್ಕ ಕಂಪ ಬಲೆ ಇಂಬೆರೆ ಕಂಬಳಗ ಕೊರ್ನಂಚಿನ ಇಂಬೆರಿನ ಸೇವೆದ ಬಗ್ಗೆ ಪಾತೆರಡು ಅವೆತ ಒಟ್ಟುಗು ಇಂಬೆರೆಗೆ ಕಂಬಳದ ಇಂಟ್ರೆಸ್ಟ್ ಎಂಚ ಬತ್ತನ ಪನ್ಪಿನನು ಕೇನೋಡು ಬದಲಾಯಿನ ಕಾಳಗಟ್ಟಡು ಎಂಚ ಕಂಬಳ ನಡತೊಂದು ಉಂಡು ದುಂಬು ಎಂಚ ನಡತೊಂದಿತ್ತಂಡು ಇಂದತ ಪೂರ ಪಾತೆರ ಕತೆ ಮಂತೊಂದು ಬರ್ಕಬಲೆ. ಸರ್, ಪುತ್ತೂರದ ಮಣ್ಣುಡು ಕಂಬಳ ಏಪ ಪ್ರಾರಂಭ ಆಂಡ ಅಲ್ಪರ್ದು ಇನಿ ಮುಟ್ಟಲ ಕಂಬಳದೊಟ್ಟು ಕೈ ಜೋಡಿಸ ಒಂದು ಪ್ರತಿಯೊಂದು ಹಂತಡ್ಲ ಸಾತು ಕೊರೊಂದು ಬತ್ತದಾರೆ ಸರ್. ಈ ರೇಗಿ ಕಂಬಳದ ಕ್ರೇಜ್ ಆವಡು ಅತಂಡ ಕಂಬಳದ ಕಮೆಂಟ್ರಿ ಪನ್ಪಿನ ಬಾವಡು ಈ ಒಂದು ಕ್ರೇಜ್ ಆವಡು ಪ್ರಾರಂಭ ಆಯ್ನಿ ಎಂಚ ಅಂದ್ರೆ ಈಗ ಇಲ್ಲೆಲ್ಲ ಎರ್ಮೆ ಸಾಂಗ್ ಹೊಂದಿತ್ತ ಈ ಎರ್ಮೆ ಸಾಂಗ್ ಹೊಂದಿಪ್ಪು ಕೊಂಚ ಎಡ್ಡೆ ಗೋಣ ಅಜ್ಜಿ ಇತ್ತದು ಐದು ಗಿಡತ್ತದು ಐಟು ಅವು ಭಾರಿ ವೇಗಡೆ ಬೈಲ್ತದೆ ಅಪ್ಪಗ ಐ ಕೊಂಚ ಜತೆ ಮಲ್ತದು ಕಂಬಳಗೆ ಎರುಕೊಂಡು ಕಾದು ಮನ್ಪಣಿ ಉಮೇದು ಬರ್ತದೆ ಕಂಬಳದ ಪ್ರಾರಂಭ ಆಡು. ಈ ಕಂಬಳದ ಜರ್ನಿ ಯಾವ್ದಿಪ್ಪು ಇಂಕಲ ಸರ್ವೇದು ಮನ್ಪಣ ಜಾಗೆಡು ಸುದೆಟ್ಟು ಕರೆ ಕಟ್ತದು ಕಂಬಳ ಮಲ್ತೊಂದಿತ್ತ ಅವತ್ತದೇ ಕಾಣಿಯೂರು ಕಂಬಳ ಮಲ್ತ ಕೆಲವೊಂದು ಈ ಕಡೆ ಕಂಬಳ ಮಲ್ಪಕ್ಕೆ ಇಂಕಲ ಮಾತ್ರ ಸೇರಿದು ಅಲ್ಪ ಕಂಬಳ ಕಮೆಂಟ್ರಿ ಪಣೊಂದಿತ್ತ ಕಮೆಂಟ್ರಿ ಬಂಡ ಅಪಘಾತ ಕಮೆಂಟ್ರಿ ಬಂಡ ಎರುತ್ತಕ್ಕಲು ಲೆಪ್ಪುನೆ ಮಾತ್ರ ಇಂಚಿನ ಜಾಗದ ಎರಲು ಬರ್ತದೆ ಈಗ ಪೊದರ್ ಕೊಡ್ತಾರೆ ಗಿಡಪ್ಪೆರ ಬಲ್ಲಿ ಸಿಂಪಲ್ ಆದಿತ್ತು. ಅವೇ ಪೋದು ಪುತ್ತೂರದ ಕಂಬಳ ಜಯಂತಣ್ಣನೊಟ್ಟಿಗೆ ಜಯಂತಣ್ಣೆಲ್ಲ ಯಾನ ಭಾರಿ ವಿಶ್ವಾಸ ಜಯಂತಣ್ಣಗೆ ಆರು ಒಂಜಿ ಯುವಕರನ್ನ ಶಕ್ತಿ ಆದಿತ್ತೇರು ಜಯಂತಣ್ಣೆ ಎಂದು ಪಂಡ ಅವರಿಗೆ ಜಾತಿ ಆವಡು ಬೇತೆ ಬೇತೆ ಧರ್ಮದ ಆವಡು ಅವು ಜಯಂತಣ್ಣೆ ಒಂಜಿ ಪೋದು ಐಬಿಟ್ಟಿಗೆ ಒಂಜಿ ಭಾರಿ ಚೀಪಿಗೆ ಪಿಜಿಟ್ ಸೇರಲೆ ಕಾರಣ ಕೈತಲ್ ಬತ್ತು ಸೇರೋದಿತ್ತೇರು ಅವು ವಿಶೇಷವಾಗಿ ಒಂಜಿ ಯಾರ ಶಕ್ತಿ ಇತ್ತದು ಅವರಿಗೆ ಆಯುಷ್ಯ ಕಮ್ಮಿ ಇತ್ತು ಅರ್ಧುಡ್ ಪೋರಿ ಇಚ್ಚಿತ್ತು ಆರ್ನಂಚಿತ್ತನ ಒಂಜಿ ಲೀಡರ್ ನನ್ನೋರಿದ್ದೀರಿ ಆರು ಯೂತ್ ಕಾಂಗ್ರೆಸ್ ಡಿಸ್ಟ್ರಿಕ್ಟ್ ಉಪಾಧ್ಯಕ್ಷ ಆದಿ ಪುನಗ ಎನಲ್ಲೆತ್ತದು ಎನಲ್ನ ಜನರಲ್ ಸೆಕ್ರೆಟರಿ ಮಲ್ತದಿರಿ ದಯಪಂಡ ಎನ್ನೊಟ್ಟಿಗೆ ಪೋರ ಬರಿಯರ್ಲ ನಿಕ್ಕ ನಿನ್ನ ಊರು ಒಂಜಿ ಸಂಘಟನೆ ಮಲ್ಪನೋದಿಕ್ಕೆ ಶಕ್ತಿ ಕೋರ್ಪೆ ಬಂದು ಎನಲ್ಲೆತ್ತೊಂದಿತ್ತೀರಿ ಅಪ್ಪ ಅಂಚನೆ ಆರು ಎನ್ನಂಚಿತ್ತನ 1000 ಜನ ಮಲ್ತೀರಿ ಆರೆಗೆ ಬೋಡೋದು ಎತ್ತು ಜನ ಆರನೊಟ್ಟಿಗೆ ಇತ್ತೇರೋದು ಪಂಡ ಈ ಕಂಬಳದ ಸುರೂತ ಬೇಲೆಗೆ ಒರಿಯೇ ಸಂಬಳ ಕೊರ್ದ ಆತನೆತ್ತು ಖಾಲಿ ಗಂಜ ತಿಳಿಯ ಪರ್ದು ಆರನೊಟ್ಟಿಗೆ ಜನಕ್ಕೆ ಕೆಲಸ ಮಾಡ್ತಾನೆ ಭಾರಿ ಸ್ಥಿತಿವಂತೆಲ್ಲ ಹತ್ತಾರೆ ಆ ಪುರ್ತುಡು ಆರು ದಾಳ ಜನ ಸೇರ್ಸ ಅವನೊಂಜಿ ಸಂಘಟನೆದ ಒಂಜಿ ಚಾತುರ್ಯತೆ ಇತ್ತಲ್ಲ ಆಡ ಅಂಚದು ಜಯಂತನ ಬೆರಿಯ ಪೋಪನೋಡ ಭಾರಿ ಜವನಿಯರಿಗೆ ಇಷ್ಟ ಇತ್ತಂಡೆ ಅಂಚದು ಪುನಃ ಜಯಂತನೊಟ್ಟಿಗೆ ಇತ್ತದು ಐದು ಏನ ಪಲೆ ಪ್ರವೀಣ ಅಧ್ಯಕ್ಷ ಐದು ಸುಮಾರು ವರ್ಷ ನಡಪಾಯಿರು ಅದಕ್ಕೆ ಸತೀಶ್ ನಾಯ್ಕರ ಅಧ್ಯಕ್ಷರೇ
ಇತ್ತೆ ಚಂದ್ರಸಂಡಿ ಆನಿರ್ದು ಇನಿ ಮುಟ್ಟಲ್ಲ ಕಂಬಳೋಡಿ ಕೆಲವು ಶಿಸ್ತು ಬದ್ಧವಾದ ಮುಲ್ಪ ತಂಡ ರಚನೆ ಬಲ್ತಂಕಲ್ಲ ಕಂಬಳೋಡಿ ಗಂತಗೆ ಪ್ರಾಮುಖ್ಯತೆ ವೇದಿಕೆಗೆ ಬಿನ್ನೇರು ಬರ್ಪೇರು ಪೋಪೇರು ಬೆತ್ತದಾದಲ್ಲ ನಂಗೆ ಒಂಜಿ ಸತ್ಕಾರ ಮಲ್ಪಡ ಒಂಜಿಗೆ ಎಳಿಗೆಡು ಅಗ್ಲ ಸತ್ಕಾರ ದೇವತ್ತು ಪೋಯಿರು ಆಂಡ ನಿರಂತರ ಬೊಲ್ಪ ಮುಟ್ಟ ಕಂಬಳ ಶುರುವಾದ ಕಂಬಳದ ಕಡೆ ಮುಟ್ಟಲ್ಲ ಕಂಬಳದ ಅಲ್ಪ ಇಪ್ಪುನೇ ನಮ್ಮ ಗಂತದ ಈ ಗಂತಡು ಎರಲೇನ ಲೆಪ್ಪೊಡು ಅಗ್ಲ ಮುಡುಪಾವಡು ಸಮಯಕ್ಕೆ ಮುಡುಪುಳಕ್ಕೆ ಅಗ್ಲ ಚರ್ಚೆ ಮಲ್ಪಡು ಅಗ್ಲ ಅಗ್ಲ ರಿಕ್ವೆಸ್ಟ್ ಮಲ್ಪಡು నేను ಪೂರ ಮಲ್ಪುನ ತಂಡ మా ಪ್ರತಿ ಕಂಬಳಡ್ಲ ಗಂತ ನಿರ್ವಹಣೆಗೆ ಒಂಜಿ ಟೀಮ್ ಇಪ್ಪುಡು ಆಂಡ ಪುತ್ತೂರು ಎಂಕಲ ಬದಲಾವಣೆ ಆವಂದೆ ಪ್ರಾರಂಭದ ಇನಿ ಮುಟ್ಟಲ್ಲ ಅವೇ ಕೆಲಸನ ಮಲ್ಪ ಬುಕ್ಕ ಈ ಕಮೆಂಟ್ರಿ ತಗೊಂಡರು ಈ ಕಮೆಂಟ್ರಿ ಮಂಡ ಹೊರ ಎಂಕಲ ಬೆತ್ತದಿ ಕಡೆ ಮಾತ ಎಲ್ಲಿ ಹಿಡ್ದು ಮೈಕ ಬತ್ತುವ ಯಾನು ಯುವಜನ ಮೇಳಡು ಬುಕ್ಕ ನೆಟ್ಟು ಬೇತೆ ಕಾರ್ಯಕ್ರಮ ಮಾತ್ರ ಮೈಕ್ ಬರ್ತವೆ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನೆ ನಾನು ಮಠದ ಬಿಟ್ಟು ದಿವಾಕರ್ ರೈಕಲು ನಮ್ಮ ಊರ್ದಾರಿ ಆದ್ರೆ ನಾವು ಈ ಕಮೆಂಟ್ರಿದ ಸ್ಟೈಲೇ ಬೇತೆ ಅದಕ್ಕೆ ಮಸ್ತ್ ಜನ ನಮ್ಮ ಕಮೆಂಟ್ರಿ ಬಂದ್ಬಿಟ್ಟು ಎಡ್ತೂರು ರಾಜು ಶೆಟ್ರ್ಲ ಯಾಲ್ನ ಒಂಜಿ ಜುಗುಳು ಬಂದಿದ ಲೆಕ್ಕ ಮಾತ ಕಂಬಳಡ್ಲ ಎಂಕಲೇನು ಸಾದಿನ ಪೋಣಗ ನಿಕ್ಕಲಿ ಎತ್ತು ಬರ್ತು ಕುಳ್ಳೇದು ಕೇಳುವಿರಿ ದಯಮಾಡ ಜನಕ್ಕೆ ಒಂಜಿ ಮನೋರಂಜನೆ ಬೋಡು ಕಂಬಳದವೇ ಇರುತ್ತಾ ಲೆತ್ತದ ಅಕಲ ಪುದರ್ ಪಂಡದಾಯ್ಕ ಐನೊಟ್ಟಿಗೆ ಸಮಯ ಇಪ್ಪನಾಗ ಕಂಬಳ ಮುರಿದು ವಿಷಯ ಬೇತೆ ಪೋಡುದಮ್ಮ ನಮ್ಮ ಎಡ್ಡೆ ಚಿತ್ರ ನಟೇರನ ಬಗ್ಗೆ ಪಾತಿರುವ ಎಡ್ಡೆ ಯಕ್ಷಗಾನ ಕಲಾವಿದರ ಬಗ್ಗೆ ಪಾತಿರುವ ಎಡ್ಡೆ ಭಾಗವತಿಯರನ ಬಗ್ಗೆ ಪಾತಿರುವ ಬೇತೆ ಕ್ಷೇತ್ರಡು ಕೆಲಸ ಮಲ್ತನಕಲ ವಿಶೇಷತೆಯನ್ನು ನನೂರಿಗೆ ಮಾದರಿ ಅದು ಇಪ್ಪಡದು ಮಲ್ಪ ವಿಷಯ ನಮ್ಮ ಪಾತಿರುವ ಪ್ರಸ್ತುತದಾದ ನಡತೊಂದುಂಡು ಅವೆಲ್ಲ ಮೆನ್ಷನ್ ಅವು ಮಲ್ಪ ಮುರಣಿ ರಕ್ಷಿತಾ ಶೆಟ್ಟಿನ ಕೆಲವು ವಿಷಯ ಪಾತಿರಿ ಅವು ಯಾನು ಐನು ಬೋರ್ದೇ ಕೆಲವು ತಪ್ಪು ಪನ್ಪುಣೆ ಎಡ್ತು ರಾಜು ಶೆಟ್ರಿಗೆ ನಿನ್ನ ಆರ ಇದು ಸರಿ ಮಲ್ಪಡು ಆರ್ನಾಂಬ ಐಡೇ ಮತ್ತು ನಾವು ಭಾರಿ ಜನಕ್ಕಳಿಗೆ ರುಚಿ ಅಪ್ಪಣ ಆರ್ನ ಅಭಿಮಾನಿ ಬಲಂಗನೇ ಭಯಂಕರ ಉಂಟು ಎರ್ನಲ್ಲ ಆರ್ನಲ್ಲ ಕಾರ್ಟೂನು ಮಲ್ತದ್ದು ಪಾಡ್ದಿರಿ ಅವು ಮಾತ ಇಂಕಲಿಗೆ ಭಾರಿ ಕುಸಿತ ವಿಷಯ ಇಲ್ಲ ಅಂಚದ ಇಂಕಲ ಮಸ್ತ್ ವಿಷಯ ಇಂಕಲ ಅಡ್ವೆ ನಂದಿಕೂರು ಕಂಬಳಡು 1.5 ಗಂಟೆ ಕರೆಕ್ಟ್ ಇರು ಬತ್ತಿಜ್ಜಿ ಅವು ಒಂಜಿ ಪಾಲ್ದಕ್ಲು ಸಮ ಬತ್ತದು ಕೂಡ ಬದಿರ ಕಡಿಮೆ ಅಲ್ಲ 1 ಗಂಟೆ ಬೋಡಕ್ಲಿ ಐನು ಬಳ್ಳದ ಇರಲು ಬತ್ತ ಮಳ್ಳ ಇರ್ಲಿಕ್ಕೆ ಬಳ್ಳು ಬಿಚ್ಚಾದು ಕೂಡ ಬಳ್ಳು ಬಿಗಿಪಿಯರ ಹತ್ತು ಪೊರ್ತು ಬೋಡಪ್ಪ 1.5 ಗಂಟೆ ಯಾಲ್ನಾರ್ಲ ಸಂಭಾಷಣೆ ಮಲ್ತದ ಒಂಜಿ ಜನಕ್ಕಲ ಹತ್ತು ಪಿದೈ ಪೊತ್ತಿಜೀರಿ ಇಂಕಲ ಮನೆ ಒಂದು 3 ಬಾಗಿಲದ ಒಂಜಿ ಸೀರಿಯಲ್ದ ಪುದರ್ ಪಂಡದು ಅವೇ ಸೀರಿಯಲ್ದ ಕಥೆನ ಇಂಕಲ 1.5 ಗಂಟೆ ಈಗ ಬೇತೆ ವಿಷಯಗಳನ್ನು ಮಾತಾಡ್ಕೊಳ್ತದ್ದು ಪಾತಿರ್ದು ಜನಕ್ಕಲೆ ಖುಷಿ ಆಗ್ತದೆ ಅವೇ ಕಂಬಳದ ಕರೆ ತಲ್ಪ ಒರಿಯೆ ಬರ್ತದೆ ಎನ್ನ ಅಪ್ಪೆಗೆ ಏನು ಒಂಜಿ ಅಪ್ಪೆನ ಕಥೆನ ಪಂಚಲ್ಪ ಆ ಇಟ್ಟು ಪರಿವರ್ತನೆ ಅದು ಕಂಬಳ ಮುಗಿನಾಗ ಎನ್ನ ಜೀವಮಾನಡಿ ಯಾನು ತಪ್ಪು ಮಲ್ತದೆ ಅರಿವಾತದೆ ಯಾನು ನಾನು ಇನ್ನು ಬುಡ್ದು ಎನ್ನ ಅಮ್ಮನ ಇಲ್ಲಡಿಲೆ ತೊಗೊಬರ್ಪೆ ಪಡೆದು ಈಗ ರಂಡಿ ಅನ್ನತೆಲ್ಲ ಒಂಜಿ ಆಶೀರ್ವಾದ ಪಡೆಯೋದು ಬೋದು ವೆರಿ ನೆಕ್ಸ್ಟ್ ಇಯರ್ ಅವೇ ಕಂಬಳಡಾಯಿ ಹೊಸತ್ತೊಂಜಿ ಕಾರ್ದ ಡಿಕ್ಕಿಡ 4 ಬೊಂಡದೆ ತೊಗೊಂಬರ್ತದೆ ಅಣ್ಣ ಯಾನು ಐದು ಇಲ್ಲಲೇ ಉಳ್ಳೆ ಅನ್ನ ತಾರೆಡ ಐನ ಬೊಂಡ ನಿಕ್ಕ ಪರೋಡುದು ಈ ವರ್ಷ ಅವೇ ಕಂಬಳಡು ಬರ್ತದೆ ಯಾನು ದೇವಿ ಮಾತ್ಮೆ ಆಟಗೊಬ್ಬ ಒಂದುಳ್ಳೆ ಆನ್ ಈ ದೇವಿಗೆ ಒಂಜಿ ಸೀರೆ ಕೊರ್ನ ಕತೆ ನೀರು ಬಂತಾರೆ ಈ ಸರ್ತಿ ಯಾನು ದೇವಿ ಮಾತ್ಮೆ ಆಟಗೊಬ್ಬ ಒಂದುಳ್ಳೆ ಬರೋಡುದು ಬಂತೆ ನೆಡ್ದು ಮಲ್ಲ ಇಂಕಲಿಗೆ ಅಭಿಮಾನಿಲು ಇಂಕಲಿಗೆ ಪರಿವರ್ತನೆ ಐನ ಕತೆಗಳು ನಾನು ಬೇತೆ ಮುಡ್ಚಿ ಮನರಂಜನೆ ಮಾತ್ರ ಆತು ಜನಕ್ಕಲ ಮನಸ್ಸುಲ ಪರಿವರ್ತನೆ ಆಪುಣು ಪನ್ಪುನವು ಮಲ್ಲ ವಿಚಾರ ಖಂಡಿತ ಆತು ಲೈಕ್ ಎಡ್ತು ರಾಜು ಶೆಟ್ಲ ಯಾನ ಸಾಕ್ಷಿದೆ ಈ ವರ್ಷ ಏನಡ ಇತ್ತೆಲ್ಲ ಮುಳುಂಡ ಜನತ್ತ ಆ ವ್ಯಕ್ತಿ ಕೊರ್ನ ದೇವಿ ಮಾತ್ಮೆ ಆಟದ ಕಾಗಜ್ ಇತ್ತೆ ನಿಖಲ್ ಕಂಬಳ ನಡಪುಣು ನಿತ್ತನಾಗ 2 ದಿನಟೆ ನಡತೆದು ಪೋಪುಂಡು ಬಟ್ ಆಂಡ ನಿಕ್ಲನ ಪರಿಶ್ರಮ ಒಂಜಿ ತಿಂಗಳು ದುಂಬೆ ಶುರು ಆಪುಂಡು ಅಂಚಾದೆ ಇಲ್ಲದಕ್ಕಲ್ ನೆರ್ಪುನ ಪೂರ ಉಂಡ ಅಂದ್ ಎಂಚ ಉಂಡಾಕ್ಲ ಸಪೋರ್ಟ್ ಇಲ್ಲ ಸಪೋರ್ಟ್ ಜನ ಪಿದೈ ಬರೆಯರು ಸಾಧ್ಯನೇ ಹೆಚ್ಚು ದಯವಂಡ ಇಂಕಲ ಬಾಲ್ಯ ಹಿಡಿದೆ ನಮ್ಮ ಇಪ್ಪುನಗನೆ ಇಂಕಲ ಯಕ್ಷಗಾನ ನಾಟಕ ಬೊಕ್ಕ ಯೋಜನಾ ಮೇಳ ಯುವಕ ಮಂಡಲ ಇಂಚಿತ್ರ ಮಾತ್ರ ಚಟುವಟಿಕೆ ಬುಕ್ಕ ಎಂಕಲ್ ಇಲ್ಲೇ ಅಂಚೇನೆ ಎಲ್ಲಿ ಹಿಡಿದು ಬುಕ್ಕ ಎಂಕಲಿಗೆ ಮಜ್ಮೆಯಾದ ಬತ್ತನ ಪುಣ್ಯನಕ್ಕೆಲ್ಲ ಐಕೆ ಸೆಟ್ ಆದ ಎಪ್ಪಡು ಸುರುಕೆ ಗೊತ್ತಿಪ್ಪೋಡಕ್ಲಿಗೆ ಇಂಚಿನ ಕಷ್ಟ ಜೀವನನೇ ಕಷ್ಟ ಎಂಕಲ ಇಂಚ ಪಿದೈ ಪೋದೆ ಗೊತ್ತಿಜ್ಜಿ ಎಂಕಲಿನ ಕೆಲವು ದಿಕ್ಕಡೆ ನಂಬುದಿಪ್ಪೇರು ಎಂಕಲ ಬರ್ಪ ಮಾಡಿದ್ದು ಅಪ್ಪ ಮಾತ್ರ ಎಂಕಲ ಬೋಡಾಪುಡು ಎಂಕಲ ಯಾನು ಸೌಂಡು ಯಾನು ಪುಟ್ಟುದ್ರೆ ಪುತ್ತೂಡನ್ನ ಎಂಕಲ ಕೃಷಿ ಭೂಮಿ ಪೂರ ಸೌಂಡು ಯುವಕ ಮಂಡಲ ಅಲ್ಪ ದುಂಬುದೈತದು ಐನು ಸೀತಾರಾಮ ರೈಕಲ್ನ ಮುಖಾಂತರ ಐನು ರಿನ್ಯೂವಲ್ ಬಂದು ಹೊಸತ್ತು ಮಲ್ತ ಆ ಪ್ರಥಮ ವರ್ಷದೇ ಎಂಕಲ ಯೋಜನಾ ಮೇಳ ಭಾರಿ ಜೋರಿತ್ತು ನೆಟ್ಟು ನೆನ್ನು ತಂಡ ಕಟ್ಟದು
ಡೊಳ್ಳು ಇಲ್ಲಲೇ ಕಟ್ಟಾದ ನಾನು ಚರ್ಮ ಕೊಡೋದು ಡೊಳ್ಳು ಕಟ್ಟಾದು ಭೂತ ಅಪಗ ಮತ್ತು ಜಾನಪದ ಕುಣಿತಂಗ ಭೂತ ನಲಿಕೆ ಪುರ ಇತ್ತು ಇತ್ತ ಮತ್ತು ಆಕ್ಷೇಪ ಪುರನು ಮಲ್ಪೆರೆ ಬಲ್ಲಿದ್ದು ಇಡೀ ಜಿಲ್ಲೆಡು ಭೂತ ಕುಣಿತಡು ಪ್ರಥಮ ಬಹುಮಾನ ಎಂಕನ ಯುವಕ ಮಂಡಲಗೆ ಭೂತ ನೃತ್ಯ ಮಲ್ತೊಂದಿತ್ತನೇ ನಾನು ಡೊಳ್ಳು ಕಟ್ಟದು ನೆನ್ನೆ ಮಲ್ತೊಂದಿತ್ತೆ ನಾನು ಫಿಲೋಮಿನ ಕಾಲೇಜಿದ ಜೋಕ್ಲು ವರ ನೆತ್ತ ಕ್ಯಾಂಪುಗಳು ಸ್ಕೌಟ್ಸ್ ಬುಕ್ಕ ಗೈಡ್ಸ್ದ ಕ್ಯಾಂಪುಗೂ ಸಿಕಂದರಾಬಾದ್ಗೆ ಪೋಯಿರೆತ್ತದೆ ಅಪ್ಪಗ ಎನ್ನ ಕಸಿನ್ ಒರ್ತಿ ಅಲ್ಲಿ ಕಾಲೇಜಿಗೆ ಹೋದಿತ್ತಲ್ಲ ಅಲ್ಲಿ ಎತ್ತದು ಶಿಶುಕುಮಾರ್ ಬುಕ್ಕರಿ ಲೆಕ್ಚರ್ 2 ಜನ ಸೇರ್ಸೋದು ಕೊರಡೆಗಳಿಗೆ 2 ಟ್ರೈನ್ ಅಂಚ ಆಣ್ ಜೋಕ್ಲಿಗೆ ಡೊಳ್ಳು ಕುಣಿತಲ್ಲ ಭೂತ ಕುಣಿತಲ್ಲ ಪೊಣ್ಣು ಜೋಕ್ಲಿಗೆ ತಾಳಿಲೆಲ್ಲ ಚೆನ್ನು ನಲಿಕೆಲ್ಲ ಈ 2 ನಲಿಕೆ ಕಲ್ಪದು ಕೊರ್ದು ಅಕಲು ಇಂಟರ್ ಸ್ಟೇಟ್ ಚಾಂಪಿಯನ್ಸ್ ಅದು ಬರ್ತದೆ ಅಪ್ಪಗ ನಾನು ಫಿಲಮಿನ ಕಾಲೇಜಿಂದ ಪ್ರಿನ್ಸಿಪಾಲ್ ಮತ್ತು ಎತ್ತದ ಅಲ್ಪ ಕಾಲೇಜಿನ ಕುಂಜಿ ಗೌರವಿಸೋದು ಅವೇ ರೀತಿ ಮಸ್ತ್ ದಿಕ್ಕಡ್ಬೋದು ಅಪ್ಪ ಎಂಕಲ ಯುವಜನ ಮೇಳ ಜಿಲ್ಲಾ ಮಟ್ಟದ ಸ್ಪರ್ಧೆ ನನಗೆ ಎಂಕಲ್ಟ ಹೆಂಚಿನ ಉಂಟು ಐನು ಆಪೇದ ಟೀಮ್ದ 2 ಜನ ಐದು ಕೊರ್ದು ಯಾನೆ ಐಟು ಎನ್ನಡ ಎಡ್ಡೆ ಮಲ್ತೇನೆ ಸೋಪೇದು ಮಲ್ಪನ ಪ್ರಶ್ನೆ ಎಂಕಲಿಗೆ ಇಜ್ಜಾಂಡು ಒಟ್ಟು ಎಂಕಲ ಜಿಲ್ಲೆದಾಗಲೂ ಒಗ್ಗಟ್ಟ ಹೊಡೆದಿತ್ತು ಆ ಟೈಮ್ಡು ಬಡಗನೂರದ ಯುವಕ ಮಂಡಲ ಇತ್ತು ಕೆಲವು ಮಸ್ತ್ ಈ ನವೀನ್ ಜೈನದೂರಿ ಭಾವಗೀತೆ ಸ್ಟೇಟ್ ಎತ್ತನೆ ಅಪಗಲ ಪೂರ ಎಂಕಲ್ ಒಟ್ಟಿಗೆ ಪೋಪುಡು ಪೋಣಗ ಆಯನೂರಿಯನ್ ಬೇತೆ ಆರೇನೂರಿಯನ್ ಬೇತನ ಕಡ್ಪಡು ಇಚ್ಚು ನಮ್ಮ ಒಟ್ಟಿಗೆ ತುಂಬೋಪುಡು ಇಚ್ಚಿನ ಮಾತ ಎಕ್ಕಲಿಗೆ ಮಾತ ಏರಡಲ ಮಿತ್ರಡ ಲಡೈ ಮಲ್ಪನ ಪ್ರಶ್ನೆ ಜೇಪಲ್ಲ ಆಯ್ಜಿಂದ ಪಡ್ಡಲ್ಲ ಆಡ ಮನ ತಣಿಬೋದು ಒಂದು ಕೋಡೆ ಎನ್ನಡ ತಪ್ಪಾತನ ಮನದ ಅಂಚ ಈ ರೀತಿ ಎಕ್ಕಲ ಬಾಂಧವ್ಯತಿನ ಬಿಳ್ಪೊಂದು ಅಂಚ ಇಲ್ಲಾಡ್ದಕ್ಲಿಗೆಲ್ಲ ಅವು ನಾವು ಅಭ್ಯಾಸ ಆದು పోతుండు ಮುಕ್ಕಳಿಗೆ ಪಂಡದಲ್ಲ ಮುಕ್ಕಳು ಸರಿ ಅಪ್ಪಣಕ್ಲತ್ತು ಅಂಚದು ಮುರಣಿ ಎಂಕೊಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಂಡು ಅಪ್ಪಗ ಖುಷಿ ಪಡೆ ಹೊಡತಿ ಪೋಯಿನ ಕೊಂಚ ಸಾರ್ಥಕ ಅಂಚನೆ ಅಂಕದತ್ತು ಏರಲ್ಲ ಇಂಚ ಸಮಾಜಮುಖಿ ಸೇವೆಗ ಇಂಚ ಕೆಲಸ ಬೋಪುಗಳು ಇನ್ನು ಮಿತ್ರರು ಎಂಕ್ ತಿಕ್ಕಾಯಿನ ಯಾನು ನನ್ನ ಪ್ರಯತ್ನ ನಡೆದಿಂಜ ನಾನು ಒಂಜಿ ಸ್ನೇಹಿತೆ ಪೂರ್ಣ ಇನ ವ್ಯವಸ್ಥೆ ಇಂಜಿನ ಬೋಡು ಇನ್ನು ಮಲ್ತನಾರೆ ತಿಕ್ಕನೇಕ್ ಇಲ್ಲಾರ್ದಕ್ಲೆಲ್ಲ ಖುಷಿ ನನ್ನ ಫ್ಯಾಮಿಲಿಗೆಲ್ಲ ಖುಷಿ ಆಡು ಮಾತಾಡ ಖುಷಿ ನನ್ನ ಫ್ರೆಂಡ್ಸ್ ಅಂತೂ ಭಾರಿ ಇಷ್ಟ ಖುಷಿ ಆಗ್ತದೆ ಪೊಪ್ಪನ ಬಗ್ಗೆ ಪನ್ನೋಡು ಸರ್ ಪುತ್ತೂರದ ಬಾಗಡ್ ಚೀಪೆ ಬಾಬಣ್ಣೆ ಪಂಡದೆ ಫೇಮಸ್ ಆಯ್ನಾರೆ ಸರ್ ಆರೆ ನಿತ್ಯ ನೆನಪು ಮಂತೊಂದಿತ್ತಲ್ಲ ಸರ್ ಎಡ್ತು ರಾಜ್ ಶೆಟ್ರು ಎನ್ನ ಸನ್ಮಾನ ಪತ್ರ ಓದನಾಗ ಇನೇ ಯಾರ ಐನು ಪಡ್ಡೇರು ಪುತ್ತೂರು ಭಾರಿ ವರ್ಷಕ್ಕೆ ದುಂಬು ಸ್ವೀಟ್ ಸ್ಟಾಲ್ ಒಂಜೇ ಇತ್ತನೆ ಅಪ್ಪಗ ಅವು ನನ್ನ ಪಪ್ಪ ಬಾಬು ನಾಯ್ಕರ್ನ ಕುಂಜತ್ತ ಇರೋದು ಒಂಜಿ ಅಡಿಗೆಗೆ ಇತ್ತೀರು ಭಾರಿ ಫೇಮಸ್ ಆರು ಇತ್ತೆ ಪುತ್ತೂರು ಅಡಿಗೆ ಮಲ್ಪನ ಹರೀಶ್ ಭಟ್ರು ಉಳ್ಳೇರು ಕುಂಜತ್ತಾಯರನ ಸಿಸಿಯಾರು ಆ ಪುರ್ತುಡು ಸ್ವೀಟ್ ಸ್ಟಾಲ್ ಪಡ್ಡ ಭಾರಿ ಮಲ್ಲೆ ಹಿಡಿತಾರೆ ಕೆಲ ವ್ಯವಸ್ಥೆ ಪಪ್ಪಗೂ ಭಾರಿ 10 ಜನಕ್ಕೆ ವಿಶ್ವಾಸ ಒಂಜಿ ವ್ಯಕ್ತಿ ಇತ್ತು ನಾವು ಎನ್ನ ಪಪ್ಪ ಓಳು ಏರ್ನ ಎಂಚಿನ ಕಾರ್ಯಕ್ರಮ ಇಪ್ಪಡು ಒಂಜಿ ಮದಿಮೆ ಆವಾಡು ಎಂಚಿನ ಇಪ್ಪಡು ಆರೆಗೆ ಬತ್ತದು ಬೇರೆ ಪೂರ್ಣ ಏನು ಜವಾಬ್ದಾರಿ ಬಾರೆ ಕಟ್ಟುವಲ್ತು ಬ್ಯಾಂಡ್ ತಯಾರು ಮಲ್ಪನ ಒಳಗ ತಯಾರಿದು ಅಡಿಗೆ ತಯಾರಿದು ಸೀರೆ ಜವಳಿ ದಪ್ಪನ ಬಂಗಾರದ ಮುಟ್ಟಲ್ಲ ಎನ್ನ ಪಪ್ಪಡ ವಿಶ್ವಾಸ ಇರ್ತದೆ ಇದು ಒಂಜಿ ಮಲ್ತು ಕೊಡೋದು ಪೂರ ಆದಾಯಕ ಬೇರೆ ಚೀಟ್ ಕೊಡೋದು ಬಂದಿರೋದು ಜಾಸ್ತಿ ಆತನದ್ಗಿರೇ ಪಡ್ತೀವಿ ಇತ್ತನವೇ ಕೊಡ್ತಾನೆ ಅಂತ ಪಡ್ಬೇರು ಬಟ್ ಒಂಜಿ ವಿಶ್ವಾಸದ ಜನರು ಮಸ್ತ್ ಜನ ಕೊರಂದಲೇ ಪೋದಿಪ್ಪು ಆರು ಇಲ್ಲಡಿಗಾರು ಕೇಣಿಯರು ಪೋದಿಪ್ಪಾಯರು ಕಷ್ಟೋಡಿ ಪಡೋದು ಬರ್ದಿಪ್ಪರು ಅಜ್ಜ ಅಕ್ಕಳ ಮಾತ ಹಿರಿಯ ಅಕ್ಕಳ ಎಡ್ಡೆ ಸೇವೆ ಆ ನೆಟ್ಟು ಎಂಕ್ಲೆ ಮಾತ ಅವೇ ಪುದಾರ್ ಪಡ್ಡದು ಅವೇ ಎಂಕ್ಲೆ ಒಂಜಿ ಭಾಗ್ಯ ಅಜ್ಜ ಸರ್ ಈತ್ ವರ್ಷಡ್ ಏತ್ ಕಡೆಟ್ ಈರು ಉದ್ಘೋಷಕರಾದ ಭಾಗಿಯಾತಾರೆ ಪಂಡದು ಹೆಚ್ಚಿನ ಪೂರ ಕಂಪಡ್ಲ ಪೋದು ಸೇರೋಣ ವ್ಯಾನು ಅವು ಮುಖ್ಯ ತೀರ್ಪುಗಾರನಕ್ಲು ಪನ್ಪೇರು ಪೋದು ಕುಳ್ಳಿ ಪುದರ್ ಬಾಡ್ದು ಮೈಕೋಡು ಇದು ಇನ್ನೋಟೇಸ್ ಅಂಡ್ ಪುದರಿಜ್ಜಿ ಅಕ್ಕಲು 4-5 ಜನ ತೊಗೊಳ್ಳಾಯ್ನ ಸರಿಯಾ ಪೂಜಿ ತನಕ ಅಕ್ಕಲು ಕಂಬಳ ಏರಿ ಮಲ್ಪೇರು ವ್ಯವಸ್ಥಾಪಕರು ಅಕ್ಕಲೇ ಬತ್ತು ಪನ್ಪೇರು ಕುಳ್ಳೆ ಮಲ್ಲೆಜ್ಜಿ ಅವು ತೊಂದರೆ ಅಪ್ಪ ಪೋದು ಮಲ್ಪದೆ ಗೊತ್ತಿ ಅಭಿಮಾನಿ ಇಲ್ಲ ಉಳ್ಳೇರು ಎಡ್ತು ರಾಜು ಶೆಟ್ರಿಗೆ ಸರಿಯಾದ ಪಂಚ ಕೊರ್ಪಣಗಳು ಜನಕ್ಲಿಜೇರಿ ಬಾಕಿದಾಗಲ ಎಡ್ತು ರಾಜು ಶೆಟ್ರ ಪಂಚ ಕೊರ್ನಾಗ ತಿಕ್ಕದು ಬರ್ಬೇರು ಎಂಕಲ್ ತಿಕ್ಕದು ಬರುಜ ಎಂಕಲ್ನೆಲ್ಲ ಇದು ಇಪ್ಪುಡು ಕೆಲವು ಚೂರು ಪನೀತ ಎಲ್ಲ ಗೊತ್ತಿಪ್ಪುಡುತ್ತೆ ಒಂಜಿ ಯಾರೇ ಯಕ್ಷಗಾನದ ಬಗ್ಗೆನೇ ಪಾತಿರೇಟ ಯಕ್ಷಗಾನದ ಒಂಜಿ ಚೂರನ್ನ ಗೊತ್ತಿಪ್ಪುಡು ಎಂಕಲಿಗೆ
ಅವ್ರು ಪಾತಿರ್ಬೇಕಂದ್ರೆ ಐಕ್ ಒಂಜಿ ಪಾತಿರ್ಡು ಅರುವ ಕೊರಗ ಸೆಟ್ನ ವಿಷಯ ಪಾತಿರ್ಡ ಅರುವ ಕೊರಗ ಪಣ್ಣೆ ವಾ ವೇಷನ ಮಲ್ತುದಿತ್ತೀರಿ ಐನು ಒಂಜಿ ಚೂರು ಪಣೀತ ಎಂಕಲ ಐಕ್ ಕ್ಲೂಕೊರಡು ಅವ್ರನ್ನ ಕೌರವೇನ ತನ್ನ ಕೋಟಿಯ ತನ್ನ ಇಂಚಿನ ಮಾತ ಒಂಜಿ ಪ್ರಸಂಗಡು ಓನ ಗೊತ್ತಿಪ್ಪುಡು ಕಾಡಮಲ್ಲಿಗೆಡ ಅವ್ರು ಸಿದ್ದು ಬಾಂಡ ಐನು ಪನೋಡು ತಪ್ಪುಡು ನಮ್ಮ ಸಿದ್ದುನ ಒಟ್ಟಿಗೆ ಬರ್ಪುಡು ಪುಳಿಚ ರಾಮಾಯಣನ ಕಥೆಯನ್ನು ಒಟ್ಟಿಗೆ ಪನೋಡಾಪುಡು ಅಪ್ಪಗ ಮಾತ ಐಕ್ ಪಂಚಾಪುಡು ಒಂಜಿ ವಿಷಯಗೆ ಕಮೆಂಟ್ದ ಮೈಕ್ ಪತ್ತಿರಗ ದುಂಬು ಒಬ್ಬೇ ರೀತಿ ಪ್ರಿಪರೇಷನ್ ಇಪ್ಪುಜಿ ನಿಕ್ಲೆನ ಅಲ್ಲಿ ಎಂಚಿನ ಆಪುಂಡು ಐಕ್ ನಿಕ್ಲು ಉತ್ತರ ಕೊರೊಂದು ಬೋಬಿ ನಾಟಕ ಅತ್ಯತಿ ಪ್ರಾಕ್ಟೀಸ್ ಮಲ್ತದತ್ತು ಒಂಜಿ ಶಬ್ದ ತಿಕ್ಕುಣೆ ಅವು ಏರ್ನಾಲ್ನ ಒಂಜಿ ಅವು ನಿಮಿತ್ತ ಅಂದ್ ಮನ್ಪುಣಿಗೆ ಏರ್ನಾಲ್ನ ಒಂಜಿ ವಿಷಯ ತಿಕ್ಕಡ ಐನು ಉದ್ದೋಗ ಐದು ಬಿದೈ ಬೋಪುಣ ವಿಷಯ ಬಿಡ್ದು ಅಸ್ತಾಂತರ ಅವು ಏನು ಪಂಡಿ ಜನ ಒಂಜಿ ಅವ್ರಿಗೆ ದೇವಿ ಮಾತ್ಮದ ಸೀರೆ ಉಡಿ ಈತ ಉದಾಹರಣೆಗೆ ಒಂಜಿ ಪನುಡತ್ತಿ ದಯವುಂಡ ಯಾನ್ ಪಂಡೆ ಮನೆ ಒಂದು 3 ಬಾಗಿಲು ಒಂದು ವಿಷಯ ಬರ್ತದೆ ಐನು 6 ಪಾತೀರಿ ಯಾನ್ ದಾಯ ರಾಜವಣ್ಣ ಮನೆ ಒಂದು 3 ಬಾಗಿಲು ಏತಿಲ್ಲ ಮೂಜಿ ದಿಕ್ಕಲ್ಲಿ ಇತ್ತನ ಇಲ್ಲಿಜ್ಜ ರಾಜವಣ್ಣ ಅಂದೆ ಒಂಜೆ ಇಲ್ಲಡು ಮೂಜಿ ದಿಕ್ಕಲ್ಲಿ ಇತ್ತನ ಇಲ್ಲಿಜ್ಜ ಅಂದೆ ಅನ್ಕೇನು ಬೇಡ ಖಂಡಿತ ಉಂಡು ಏತು ಜನ ಒಜ್ಜೆ ಇಲ್ಲಲ್ಲಿ ಇತ್ತದು ಒಟ್ಟಿಗೆ ಬಿಗ್ಗೆ ಪಲ್ಲೆಲ್ಲಕ್ಕೆ ಇತ್ತನಾಗ್ಲು ಮದಿಮೆ ಅದು ಬತ್ತಿ ಒಟ್ಟಿಗೆ ಒಂಜಿ ಇಲ್ಲಡು ಮೂಜಿ ತುಂಡಾಪುಣ ಕತೆ ಇಜ್ಜ ಅಂದಾಗ ದಾಯ ರಾಜವಣ್ಣ ಕೈ ಒಂಜಿ ದೇವಿನ ಕ್ಷೇತ್ರಕ್ಕೆ ಪೋಣಗ ಕಂಡನಿ ಬಿಡುದು ಇಲ್ಲದ ಬಿದೈ ಪೋಣಗ ಅಪ್ಪೇನು ಕೈತಲ್ಲದು ಇಲ್ಲಲ್ಲಿ ಬಿಡ್ದು ದೇವಿ ಕ್ಷೇತ್ರಕ್ಕೆ ಬೋದು ವಾ ಸೀರೆ ಕೊರ್ಡದಾನೆ ವಾ ಪೂತ ಪೂಜೆ ಮಲ್ಪಣ ದಾದ ಫಲ ರಾಜವಣ್ಣ ನಿನ್ನ ಮಾತ ಪಂಡದು ಇಂಚಿನ ಮಾತು ವಿಷಯ ಪಾತೇನಕ್ಕೆ ಜನಕ್ಕೆ ಚೂರು ಪರಿವರ್ತನೆ ಪೇರು ಕೇಣಿಯರ ಇಂಪಾದಿಪ್ಪೋಡು ಆ ವಾಯ್ಸಲ್ಲಿ ಎಡ್ಡೆ ಎಪ್ಪೋಡು ಅವು ರಾಜವಣ್ಣನ ವಾಯ್ಸ್ ಎಡ್ಡೆ ಉಂಡು ಜನಕ್ಕೆ ಲೈಕ್ ಫಿದಾ ಪೇರು ಇಗಳಿಗೆ ಇಷ್ಟ ಆಪುಡು ಪಾತೇರ್ಪಾವಡತ್ತ ರಾಜವಣ್ಣನ ವಾಯ್ಸ್ ತೊಟ್ಟಿಗೆ ಸುದರ್ಶನನ ವಾಯ್ಸ್ಲ ಅವು ಮ್ಯಾಚ್ ಆಪುಂಡು ಒಟ್ಟಿಗೂ ಅವೇರ್ದಾದ ಎಡ್ಡೆ ಸಾತಿಡು ಪೋಪುಂಡು ಸರ್ ಅಂಚನೆ ಐತೆ ನಿಖಲ್ ಕಂಬಳದ ವಿಚಾರ ತೂಪುನ ಐತೆ ಮಸ್ತ್ ಬದಲಾವಣೆ ಆತನು ಆಂಡ ನಿಖಲ್ ಟ್ಯೂಬ್ ಲೈಟ್ ನೆಟ್ಟು ಆಪಿನಂಚಿನ ಕಂಬಳನ್ನ ತೂತಾರೆ ಸರ್ ಬೆಡ್ ಲೈಟೆಡ್ ಆಪಿನೆಲ್ಲ ತೂತಾರೆ ಸರ್ ಆ ಒಂಜಿ ದಿನಟ್ಟು ಆಪಿನಂಚಿನ ಕಂಬಳದ ಗೌಜಿ ಎಂಚೆತ್ತುಂಡು ಪಂಡ ಇತ್ತೆ ಎಂಕಲ ಕಂಬಳ ಎಂಕಲ ಪುಟ್ಟುಣಿಗೆ ತುಂಬು ಸೂಟೆಡ್ ಕಂಬಳ ಅದು ಫಿನಿಶಿಂಗ್ ಮಲ್ತುದಿತ್ತೆರಿಗೆ ಆ ಫಿನಿಶಿಂಗ್ ಸೂಟೆ ಬರ್ತದು ಮಲ್ತು ತೂತಾರೆ ಸರ್ ಅವು ಐನಾಜಿ ಎರಲೇನು ಗಿಡ ತೊಂದಿತ್ತು ತುಂಬ ಕಂಡಾಡು ಅವು ಬುಕ್ಕ ರಂಡೆಗೆ ಬರ್ತದೆ ಗ್ಯಾಸ್ ಲೈಟ್ ದಾಂಡು ಗ್ಯಾಸ್ ಲೈಟ್ ಅಲ್ಪ ಅಲ್ಪ ಅವ್ರಿಗೆ ಗಾಳಿ ಪಾಡು ಚಿಮ್ನೆ ಒಯ್ತು ಕಡಿಮೆ ಆತನು ಬ್ರೈಟ್ ಐದು ಗಾಳಿ ಪಾಡು ಐದು ಬ್ರೈಟ್ ಮಲ್ಪಣ ಮಲ್ತೋಯ್ತು ಅದಕ್ಕೆ ಟ್ಯೂಬ್ ಲೈಟ್ ಕಂಬಳ ಮುಲ್ಲ ಆಗ್ತದೆ ನಾನು ಮುನ್ನ ನಮ್ಮ ಕೂಡ ಲೈವ್ ಉಡು ಪಂಡೆ ಅದು ಟ್ಯೂಬ್ ಲೈಟ್ ಹೊರ ಎರುಮಿತ್ತು ಬರ್ತನದಿತ್ತು ಒಂಜಿ ಸೈಡ್ ಟ್ಯೂಬ್ ಲೈಟ್ ಪೂರ ಪುಡಿ ಹಾಪುಡು ಅವು ತೀರ್ಥ ಕಟ್ಟುಡು ಎತ್ತೈ ಅವು ತಲಕ್ಕೆಡ ರೀಪುಡ ಕಟ್ಟುಡು ಚಾಪುಡು ಐದು ಹೊರ ಪೆಡ್ ಲೈಟ್ ಸ್ಟಾರ್ಟ್ ಆಡು ಪೆಡ್ ಲೈಟ್ ಸ್ಟಾರ್ಟ್ ಆಗಿರೋದಕ್ಕೆ ಕಂಬಳದ ವಿಶೇಷತೆಗೆ ಈತ ತುಂಬ ಅಲ್ಪ ಅಲ್ಪ ಒಂತೆ ಲೈಟ್ ಇತ್ತು ಈತ ಒಂಜಿ ಕಂಬಗೆ ಆಜಾಜಿ ಎಣ್ಮೆಣ್ಮ ಲೈಟ್ ಮಾಡಿ ಶುರು ಮಾಡ್ತೀರಿ ಕತ್ತಲೇನ ಪಗ್ಗೆಲ್ಲ ಅಂತ ಗೊತ್ತಾವಂದ್ರೆ ಒಂಜಿ ಲೈಟಿಂಗ್ ಕ್ರಿಯೇಟ್ ಮಾಡ್ತದೆ ಈತ ಕಂಬಳ ಹಾಪುಡು ಕೆಲವು ದಿಕ್ಕಡಿತೆ ಕತ್ತಲಿಗೆ ಲೈಟ್ ಮಾಡದೆ ಕಂಜಿಲೇನು ಪ್ರಾಕ್ಟೀಸ್ ಮಲ್ಪಿರ ಕಲ್ಪ ಅದೀರಿ ಈತೆ ಮುಲ್ಪ ನಮ್ಮ ಮೀಯಾರ ಕಂಬಳ 350 ದಿನೆಲ್ಲ ಎರುಗಿಡೆತ್ತು ಪ್ರಾಕ್ಟೀಸ್ ಮಲ್ಪೊಲಿ ಅಂಚೆ ನಾವು ಗೌರ್ಮೆಂಟ್ದ ಕಂಬಳದ ಸ್ಟೇಡಿಯಮೇ ಆಗ್ತದೆ ಅಲ್ಪ ಏಪಲ್ ಗಿಡ ಪೊಲಿ ಲೈಟ್ ಮಾಡಿದ್ರೆ ಗಿಡ ಪೊಲಿ ದೂರ ದೂರ ಕೊಂಚ ಲೈಟ್ ಮಾಡಿದ್ರೆ ಅಂಚ ಬದಲಾವಣೆ ಆವದ್ದೇ ಉಂಟು ಕಂಬಳಾಡು ಸರ್ ಇತ್ತೆ ಗಂತಡು ಎರ್ಲುಲೇನೆ ಸಮ ಬಲಟ್ ಉಂತವನೇ ಒಂಜಿ ಮಲ್ಲ ಚಾಲೆಂಜ್ ಸರ್ ಐಕೀರ್ ಪಂಡರ್ಲ 1.5 ಗಂಟೆ ಆತಂದ 10 ತಿಂಗಳು ಪಾತೆರ್ದನ್ಲ ಪಂಡರು ಸರ್ ಅವೆತ್ತ ಬದಲಾವಣೆ ಆವಡು ಪನ್ಪಿನಕ್ಕೋಸ್ಕರದ ಅದಾಲ ಮನ್ಪೊಲಿಯಾ ಪನ್ಪಿನ ಪ್ರಶ್ನೆಗೆ ಉತ್ತರದ ಭಾರಿ ಪ್ರಯತ್ನ ಮಲ್ತೊಂದುಳ್ಳೇದು ದೇಬಂಡ ಕುದುರೆದ ರೇಸ್ಗೆ ಒಂಜಿ ಟಕ್ಕ ಓಪನ್ ಆಪುನ ಇಂಜಿನ ಮಾತು ಇಂಜಿನ ಮಾತ ತಂತ್ರಜ್ಞಾನ ನಾಡೊಂದುಳ್ಳೇರು ಇಂಜಿನಾಡ ಕಂಬಳದ ಎರುತ್ತ ಸಂಖ್ಯೆ ಜಾಸ್ತಿ ಆಗಿಲೆಕ್ಕನೆ ಕಂಬಳ ಸ್ಲೋ ಆಪುಡು ಐಕ್ ಮಾಡೋದು ಒಂಜಿ ಹೊಸತ್ತದೈತಲ್ಲ ಮಲ್ಪೊಡು ಕಂಬಳದ ಅಲ್ಪ ಹೊರ ಮಲ್ತ ಒಂಜಿ ಇಂಚ ಓಪನ್ ಆಪ್ಲೆಕ್ಕ ಅವು ಎರುತ್ತಕ್ಲೆಲೆ ಐಕ ಆಕ್ಷೇಪ ಉಂಡು ಅವು ಟೈಮ್ಗೆ ಐನಾತಿಗೆ ಓಪನ್ ಆಪುಡು ಇಂಕಲ್ ಏರ್ಲೈನ್ ಕರೆಕ್ಟ್ ಉಂಟವು ಆ ಟೈಮ್ಗೆ ಓಪನ್ ಆಪುಡು ಪಣಿಯರ ಅಗಲೇ ಅಲ್ಪ ಟೈಮ್ ಬೋರ್ಡು ಸೈಡ್ ಒಂಜಿ 10 ಕೌಂಟ್ ಪನ್ನೇಟ 0 ಗಣಕ ಓಪನ್ ಆಪುಡು ಅವು ಅಲ್ಪ ಸ್ಟಾರ್ಟ್ ಆಪುಡು 1 2 3 4 5 0 ಗತನಕ 0 ಗತನ ಓಪನ್ ಆದಾಡು ಅನೌನ್ಸ್ ಆಪುಡು ಇಟ್ಟು ಬುಡಿ ಅಂಚೆ ಪೂರ ಮಲ್ತು ಇತ್ತಿನವರ ಈಗ ಅವು ದಾಯ ಏನು ಅನುಷ್ಠಾನಕ್ಕೆ ಕೊಡ್ತೀರ ದಾಯ ಪಾಡ್ಜೀರ ಗೊತ್ತಿದ್ದಕ್ಕೆ ಅಂತೂ ಅವು ಆಯ್ಜಿಡ ಕಂಬಳಗ ಸಮಸ್ಯೆ ನೇಪಾಳ
ಓಕೆ ಸರ್ ಕಂಬಳ ಕ್ಷೇತ್ರಗೆ ಸುದರ್ಶನ್ ಕಂಪಸರ್ ದಾದ ಕೊರ್ತಿರಂದಕ್ಕೆ ಎನ್ನಿಕ್ ಒಂಜಾತು ಪ್ರಶಸ್ತಿಲು ಉತ್ತರ ಕೊರ್ಪುಂಡು ಅವೆತ ಒಟ್ಟುಗು ಜನ ಅಭಿಮಾನಿಲಾತಿರು ಈರೆಗೆ ಅವಲ ಉತ್ತರನೇ ಸರ್ ಅಂಚಾದ ಈರ್ನ ಅಭಿಮಾನಿಲೆಗೆ ದಾದ ಪನ್ಪರ್ ಈರೇನೆ ಲೆತ್ತದ ಸನ್ಮಾನ ಮಂತದ ಗೌರವ ಸಂದಾಯಿತ ಮಂತಿನ ಅಂಚಿನ ಜನಕ್ಲೆಗೆ ದಾದ ಪನ್ಪರ್ ಪುತ್ತೂರುಡು ಯಾನು ಪುಟ್ಟನ ಊರುಡು ಯಾನು 7ನೇ ಕ್ಲಾಸ್ ಮುಟ್ಟ ಕಲ್ತನ ಶಾಲೆಡು ಎಗ್ ಸನ್ಮಾನ ಉಂಡು ಅಲ್ಪ ಮಾತಿರ್ಲ ಜೋಕ್ಲೆಗೆ ಬುದ್ಧಿ ಪಂಡೀರಿ ಎನ್ನ ಬಾಲ್ಯನ ಅಲ್ಪ ಪಂಡೆ ಅದು ಆ ಶಾಲೆಡು ಯಾನು ಮಲ್ತನ ಕೆಲಸ ಪೂರ ಪಂಡೆ ಅಪ್ಪಗ ಎನ್ನೊಟ್ಟಿಗೆ ಕಲ್ತನಕ್ಲು ಪೂರ ಯೂಟ್ಯೂಬ್ಡು ಲೈವ್ ತೋದಿತ್ತೀರಿ ಮಸ್ತ್ ಜನ ಫೋನ್ ಮಲ್ತೀರಿ ಎಂಕಲೇನು ಪೂರ ಈ ಮರತ್ತು ಜಾತ ಮರ ಅದು ಎನ್ನ ಫೋನ್ ನಂಬರ್ ಕಲೆಕ್ಟ್ ಮಾಡ್ತಾ ಎಂಕ ಫೋನ್ ಮಲ್ತೀರಿ ಎಂಕಲು ಶಾಲೆ ಪೋಣ ಮತ್ತು ಎಂಕಲು ಬಾಲ್ಯಡು ಎಂಕಲು ಪೊಣ್ಣು ಆನಂದ ಮಲ್ಪೊಂಡು ಆ ವಿಷಯ ಇದುವೇ ಇಜ್ಜಾಂಡೆ ಬಟ್ ಆತ್ಮೀಯತೆ ಇನಿಕ್ಕಲ ಎಂಕಲ ಕೆಲವು ಎನ್ನೊಟ್ಟಿಗೆ ಶಾಲೆ ಪೋನಾಗ ಹೇಮಲತಾ ಅವಡು ಜಯಶ್ರೀ ಅವಡು ಶಾರದಾ ಅವಡು ಬುಕ್ಲು ಇನಿಕ್ಕಲ ಎಂಕಲ ಓಳಲ್ಲ ತಿಕ್ಕಡ ಆತ್ಮೀಯಡು ಅಕಲ ಬುಲ್ಪುಣೆ ಎಂಕಲ ಬುಲ್ಪುಣೆ ಆ ಬಾಲ್ಯ ನನ್ನ ತಿಕ್ಕಂದು ಅಂಚದ ಇಪ್ಪನಾಗ ಎಂಕಲ ಮಿತ್ತು ಪ್ರೀತಿ ದೀತು ಎಂಕಲ ಪಾತೆರನ ಎಂಕಲ ವಾಯ್ಸ ಎಂಕಲ ವಿಚಾರನ ಪ್ರೀತಿ ಮಲ್ತನ ಪ್ರತಿ ಅಭಿಮಾನಿಗಳಿಗೆ ನನ್ನ ಉಡಲ್ ದಿಂಜಿನ ಸ್ವಲ್ಪ ಏಪಲ ಸಂದಾಯ್ತ ಮಲ್ಪ ಮಾಲಿಂಗೇಶ್ವರ ದೇವರಕ್ಲೆ ಮಾತೆರ್ಗಳ ಎಡ್ಡೆ ಮಲ್ಪಡೋದು ಕೇಳೋದು ಕಂಬಳದ ಮಿತ್ತಿ ಇದು ಪೂರ ಅಭಿಮಾನ ಇಪ್ಪುನಂಚಿನ ಈರ್ನವೇ ಆಯ್ನಂಚಿನ ಗೋನೇರ್ಲೇನು ಕಂಬಳಗೆ ಜಪ್ಪಡಾದರೆ ಸರ್ ಬೆಂಗಳೂರದ ಕಂಬಳಗ್ಲ ಪೋದು ಬತ್ತಿದ್ದಾರೆ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಏನ್ ಚೇತನ ಕಂಡಿಲ್ಲ ಕಂಡಿದೆ ಸರ್ ಕಂಬಳಗೆ ಎಂಕಲ ಬಾರಿ ಎಲ್ಲಿ ಹಿಡಿದೆ ಇನ್ವಾಲ್ವ್ಮೆಂಟ್ ಇತ್ತು ಹಿಡಿದವರ ಇತ್ತೆಲ್ಲ ಉಮೇದುಂಡು ಕಂಜಿಲೇನು ಸಾಂಕದ ಕಂಬಳಗೆ ಬಿಡೋಡು ಅಂಡ ಬೆಂಗಳೂರಿಗೆ ಕಂಬಳ ನಾಯರದ ಇಲ್ಲಿ ವಿಭಾಗದ ಐಕ್ಯಡ್ ಕಂಬಳದ ಎಡ್ತು ರಾಜಶೇಟ್ಲ ನಿರಂಜನ ರೈಕಲ ಪೂರ ನಿನ್ನು ಈ ಎರಲೇನು ಐಕ್ಯಡ್ ಇತ್ತನಕ್ಲಾಕಲು ಅಪ್ಪಗ ನಮ್ಮ ಕಕ್ಕೆ ಬದವು ಕಂಬಳಡು ನಮ್ಮ ಕಂಜಿಲ್ಲ ಒಂಜಿ 13 ಸೆಕೆಂಡ್ ಬೈಲ್ತಿ ಹಿಡಿದವರು ನಮ್ಮ ಐಕ್ಯಡ್ ಅವ ಎನ್ನ ಮಗೆ ಬಾರಿ ಉಮೇದಾಗಿ ಇರು ಸಾಂಕ್ಯರ ಅಂಡ అయిన సాంకుణాల అయిన నష్ట ಲೆಕ್ಕಾಚಾರ ಪಾಡ್ಡ ಒಂಜಿ ಮೆಡ್ಲಿಗೆ ಒಂಜಿ ಸೆಮಿಫೈನಲ್ ಬಿಟ್ಟದ ಇರು ಸಾಂಕ್ಯನ ಒಂಜಿ ಇಷ್ಟ ಇತ್ತು ನೆಕ್ಲೆಲ್ಲ ಅಂಡ ಅವು ಭಾರಿ ಮಲ್ಲ ಸ್ಪೀಡ್ ರೇಸ್ ಮಲ್ತುಜಿ ಪಡ್ಡದ ಇನ್ನು ಬೇರೆ ಸಾಂಕುಣಕ್ಲೆ ಕೊರ್ತ ಕಂಬಳಗೆ ಬೆಂಗಳೂರು ಕಂಬಳಡ್ಲ ಜಪ್ಪುನಾಗ ಎಂಕಲ್ನ ಸವಣೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕದ ಮಲ್ಪ ಪುದರ್ಡು ಎನ್ನ ಮಗೆ ಇರು ಜಪ್ಪಡಾದೆ ಮತ್ತು ಮಸ್ತ್ ಜನ ಒಂಜಿ ಬಸ್ ಮಲ್ತದೆ ಜನ ಜವಣೆರ್ನು 10-30 ಜನಕ್ಕೆ ಜರ್ಸಿ ಮಲ್ಪದು ಭಾರಿ ಸೋಗದ ಟೀ ಶರ್ಟ್ ಮಲ್ತದ ಒಂಜಿ ಬೆಂಗಳೂರು ಕಂಪ್ಲೀಟ್ ಕಲರ್ ಎರ್ಲಿ ಜಪ್ಪನಾಗ ಎಂಕಲ ಒಂಜಿ ಕಲರ್ ಮಿಂಚಿದ್ದು ದಾದ ಪುದರ್ ಸರ್ ಗೋನೆರ್ಲೆ ಅದೇ ಅವು ಎಂಕಲ್ನ ಪುದರ್ ಬಂಡ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕದೇವ್ರು ಇತ್ತ ಒಂಜಿ ಕುಟ್ಟಿಲ ಒಂಜಿ ಕಂಜಿಲ ರೆಡ್ ಎರ್ಲಿತ್ತ ಅವು ಒಂಜಿ ಕಂಜಿ ಇಟ್ಟು ಬಲಿತೋದಿ ಜನ ಕೈಗೆ ಜಾತ್ರೆ ಮಲ್ತೋದು ಕೂಡ ಕಿದ್ದೆಟ್ಟು ಎರ್ಲಿ ದಿಜಿದ್ವೋ ಒಂಜಿ ಬಲಿ ಪುಜಿದ್ ಮುಖೊಂಜಿ ಕೊಂಡ್ರೆ ಮುಖ ಏರಗಾಲ ಕೊರ್ಪಣೆ ಹಿಡಿದು ಕೆಲವು ಕಡೆ ಸುಮಾರಿಗೆ ಅಂಜನೆ ಒರಿತಾ ಕಿದ್ದೆಟ್ಟು ಐಕ್ ಬೊಡ್ಚಿ ಹೊಡೆದು ಒಂತೆ ವರ್ಷ ನಡಪಗ ಆಗಲ ಇಂಜಿನಿಯರಿಂಗ್ ಆತದು ಎನ್ನ ಮಗಳು ಫಿಸಿಯೋಥೆರಪಿಸ್ಟ್ ಅದು ಬೆಂಗಳೂರು ಜಾಬ್ ಉಳ್ಳಲ್ಲ ಬೆಂಗಳೂರು ಪಿದೈ ಊರಿಗೂ ಕಡಪುಡುಲ್ಲ ಕಂಬಳದ ಮಗೆಲ್ಲ ಬರುವೇರ ಇಂಚ ಸರ್ ನೆಕ್ಸ್ಟ್ ಬೋಡೆ ಕಂಬಳನು ಒರಿಪೋಡು ನಡ ಏರ ಜವಣೇರು ಬರಡು ಕಂಬಳನು ಒರಿಪೋಡೆ ಕಂಬಳಗೂ ಪ್ರತಿ ಊರಿನಿಲ್ಲ ನಮ್ಮ ಪನ್ಪಿಯನ ದೇಶ ಕಾಪಿಯರ ಮಿಲಿಟ್ರಿಗೆ ಓಡೋದು ಒರಿಯರು ಇಲ್ಲಾರ್ದು ಒರಿಯರು ಪೋಡುದು ಅಂಚನೆ ಕಂಬಳ ಒರಿಪೇರ ಓಲನ ಒಂಜಿ ಗ್ರಾಮಡ್ ಒರಿಯಲ್ಲ ಕಂಬಳದ ಇರು ಕಟ್ಟುಣ ಬೋಡು ಅಂಚನ ಮಾತ್ರ ಕಂಬಳ ಒರಿವು ಕಂಬಳಗೆ ಇರು ಕಟ್ಟುಣ ಇತ್ತು ಕಂಬಳದ ಶಿಸ್ತುನು ಪಾಲನೆ ಮಲ್ಪಡು ಕಂಬಳಕ್ಕೆ ಎಂಕಲ ಪೋಪುಣ ಇತ್ತು ಸಮಯಕ್ಕೆ ಸರಿಯಾದ ಇರು ಬಿಡೋಡು ಮಾತಾ ಬಿಡುಪುಣಕಲ್ಡ ಪನೋಡು ಅಲ್ಪ ಏರು ತೀರ್ಪುಗಾರನಕಲ ಏರು ವ್ಯವಸ್ಥಾಪಕರ ಇನ್ನು ಪನ್ನಕ್ಕೆ ಕೇಳುಡು ಪಂಡಿದ ಇರು ಕಟ್ಟೋಡು ಅಲ್ಪ ಅಕಲ ಸ್ಪರ್ಧೆಗೆ ಸರಿಯಾದ ನಮ್ಮ ಸಮಯಕ್ಕೆ ಸರಿಯಾದ ನಮ್ಮ ಎರು ಬುಡಿಯರ ತಯಾರಾಜಿಪ್ಪೋಡು ಇದು ಒಂಜಿ ಗಂಟೆ ಗಟ್ಟಲೆ ನಿನ್ನ ಮಲ್ಪವನೆ ಮತ್ತು ಸರಿಯಾದ ಓಕೆ ಸರ್ ಇತ್ತೆ ಕಂಬಳ ಒಂಜಿ ಬಾರಿ ಒಂಜಿ ಶಿಸ್ತುಡು ನಡಪುನಂಚಿನಗು ಅವೆತ ಒಟ್ಟುಗು ದೈವದೇವರನ ಸಾನ್ನಿಧ್ಯಗಳ ನಡಪುಂಡು ಅಂಚೆ ಇಪ್ಪುನಾಗ ಅವಕ್ಕೆ ಐನವೇ ಆಯ್ನಂಚಿನ ರೀತಿ ರಿವಾಜುಲು ಖಂಡಿತವಾದ್ಲ ಇಪ್ಪುಂಡು ಇಂಚೆಪ್ಪನಾಗ ನಾನ್ ವೆಜ್ ತಿನ್ನಿರ ಬಲ್ಲಿ ಅಂಚಿನ ಪುರದಲ್ಲ ಇಪ್ಪುಂಡ ಎಂಚಾಪಂಡದು ಈರಿಗೆ ಕಂಬಳಗ ಒಂಜಿ ಅವು ಭೂಮಿಗೆ ಸಂಬಂಧಪಟ್ಟನ ವ್ಯವಸ್ಥೆ ಈ ನಾಗದೇವನ ಆರಾಧನೆ ಸ್ವಲ್ಪ ಕಂಬಳಲ್ಲಿ ಜಾಸ್ತಿ ಆಗ್ಬಿಡುದು ಈರಿಗೆ ಬಾರ್ಯದ ಗಂಡ ಪೂಕರದ ಕಂಡ ಕೋರಣ ವಿಶೇಷ ಐನ ಒಟ್ಟಿಗೂ ಈರಿಗೆ ಅಮಾವಾಸ್ಯೆ ದಾನಿ ಎರು ಬಿಚ್ಚಾವುಜೀರಿಗೆ ಸಂಕ್ರಾಂತಿ ದಾನಿ ಎರುಕೊಂಡು ಉಗಾದಿ ಪೂಜೆರಿಗೆ ಇಂಚಿನ ಮಾತ್ರ ನಿನ್ನ ಮಿತ್ತು ಭಾರಿ ನಂಬಿಕೆ ಗ್ರಹಣ ಎರು ಬಿಚ್ಚಾವುಜೀರಿಗೆ ಅಂಚೆ ಪೂರ ನಿನ್ನ ಮಾತ್ರ ಮಿತ್ತು ಭಾರಿ ನಂಬಿಕೆಡು ಎರು ಕಟ್ಟುಣಕ್ಲು ಏರು ಪಂಡ ಒಂಜಿ ಕಂಬಳ ಪಂಡ ಒಂಜಿ ಕಾರಣಿಕನೇ ಕಂಬಳಡಿ ಏರು ತತ್ತದ ನಡತನ ಅಕ್ಲಿಗೆ ಒಂದೇ ಸಮಯ ಇನ್ನು ಪನಿಷ್ಮೆಂಟ್ ತಿಕ್ಕೊಂಡು ಆ ಮಾತಿರಗಳು ಗೊತ್ತಿತ್ತಿನ ವಿಷಯ ಆಂಡೆಲ್ಲ ಕೆಲವು ತಪ್ಪು ಮಲ್ಪೇರ ತಮ್ಮ ಬೇಜಾರು ಉಂಟೆಕ್ಲಿ
ಈರು ಪನ್ನಕನೆ ಕಂಬಳಗ ಕೆಲವು ದಿಕ್ಕಡು ಅರಸು ಕಂಬಳ, ಸಾಂಪ್ರದಾಯಿಕ ಕಂಬಳ, ಒಂಡಾರ ಕಂಬಳ, ಮೂಳ್ಕಿ ಕಂಬಳ, ಅರಸು ಕಂಬಳ ಮುಲ್ಪ ಪೂರ ಅರಸುಲು ಕಂಬಳ ತುಯ್ಯನೇಜಿ ಎರು ಕಂಬಳಗ ಜತ್ತಿ ಬುಕ್ಕಾರಿ ಉಪವಾಸ ಅಡಿಪೊಡು ಇಲ್ಲ ತೊಲೈ ಕಂಬಳ ತುಯ್ಯರ್ಲಜ್ಜಿ ಫೈನಲ್ ಅದು 6ನ ಕೈಟೆ ಲಿಂಬೆ ಪುಳಿಲ ಬಚ್ಚಿರೆಲ್ಲ ಅದು ಬಹುಮಾನ ಬಾಕಿ ತಕ್ಲು ಬಹುಮಾನ ಬಂಗಾರದ ಆಯ್ತಲ್ಲ ಕೊರ್ಪುಣ ಬಾಕಿ ತಕ್ಲು ಅವು ಪೂರ ಉಂಟು ಒಂಡಾರಡು ಕಂಬಳ ಮುಲ್ಕಿದ ಕಂಬಳ ಒಂಜಿ ತಿಂಗಳದ ಜಾತ್ರೆ ಎತ್ತರಿಗೆ ತುಂಬು ಕತ್ತಿ ಕೊಟ್ಟು ಪಿಕ್ಕಾಸು ಎಂಚಿನ ಇತ್ತಲ್ಲ ಆ ಜಾತ್ರೆಡೆ ಮಾತ ಕಂಬಳದಲ್ಪನೇ ಜಾತ್ರೆ ಕಂಡದ ಗೋರಿದಲ್ಲಿ ಅಂಚಿನ ಕಂಬಳೆಲ್ಲ ಇತಿಹಾಸ ಉಂಟು ಅವು ಇರಗೆ ಒಂಡಾರು ಕಂಬಳ ಪಂಡ ಅಲ್ಪ ಲಜ್ಜನೆ ಇರಗೆ ಕಡ್ಪಾಡಿದ ಕಂಬಳ ಅಲ್ಪ ದೈವ ಕಟ್ಟದು ಕಂಬಳ ಮುಗಿಕನೆ ದೈವ ಬಿರಿಯರ ಇದನ್ನು ಮಾತ ಕಂಬಳಲ್ಲ ಕಂಬಳ ಪಂಡ ಅವು ಇತ್ತೆ ನಮ್ಮ ಆಧುನಿಕವಾದ ಕಂಬಳನ ಎರುಗಡೆ ಪುಣ ಪೂರ ಮಲ್ತಾನೆ ಕಂಬಳಗ ಯಾನು ಎಕಡೆ ಬಲ್ನೆ ಕಣೆ ಆ ಡಪ್ಪಿಯರನೇ ಮಲ್ತಾನೆ ಎರಲ ದುಂಬು ಆ ಡಪ್ಪುನೇನು ಗಿಡ ತುದಿತ್ತೆ ಇರುತ್ತೆ ಗಿಡ ಪುನೇನು ಆ ಡಪ್ಪುನೆ ಆತಿ ಒಂಚೂರು ಬದಲಾವಣೆ ಆಗ್ತದೆ ಅದೇ ಅಂಚನೆ ಸರ್ ಐತೆ ಕಂಬಳ ಅಂತ ಪನ್ನಗ ನಮ್ಮ ತುಳುನಾಡದ ಗಡಿ ದಾಟದು ಬ್ಯಾಂಗ್ಳೂರಿಗೂ ಪೋಂಡು ಅಲ್ಪ ಜಾಸ್ತಿ ಇಂಟರ್ವ್ಯೂ ಕೊರ್ನಂಚಿನ ವ್ಯಕ್ತಿ ಏರು ಕಂಬಳದ ವಿಚಾರಡು ಅಂದ್ಕೇಂಡ ಅವು ಸುದರ್ಶನ್ ಕಂಪ ಅಂತ ಪ್ರತಿ ಊರೆಲ್ಲ ಪನ್ಪೇರೆ ಸರ್ ಆ ಒಂಜಿ ಪ್ರೀತಿ ಅಲ್ಪದ ಜನಕ್ಲ ಪ್ರೀತಿ ಎಂಚ ಇತ್ತಂಡು ಪನ್ಪೇರೆ ಈ ಎಂಕ್ಳಿಗೆ ಆ ಊರಿಗೆ ಪೋಡ್ಲ ಪೋಡಿಗೆ ಎದ್ದು ಬರ್ಪಣಜ್ಜಿ ದಯಪಂಡ ಎಂಕ್ಲ ಓಲ ಬದುಕದು ಬರುವ ಐಕ್ ಎಂಕ್ಲ ರಾಜವನ್ನೆಲ್ಲ ಎಲ್ಲ ಪಾದ ಚತುರ್ಪಾಯ ಅಂತ ಬರ್ಬಿಡಿ ಆರು ಬರ್ಬಿಡಿ ಯಾನು ಚಾತುರ್ಪಾಯ ಇದು ಬರ್ಬಿಡಿ ತುಳುಟ ಐಕೆ ಚತುರೋಪಾಯ ಅಂತ ಬರ್ಬಿಡಿ ಈ ಉಪಾಯ ಇತ್ತಂಡ ಒಳ್ಳೆ ದಾಳ ತೊಂದರೆ ಜಂಜ ಪೋದು ಜತ್ತನಗ ಒಂಜಿ ಬೆಂಗಳೂರದ ಗ್ರೌಂಡ್ಗೆ ಪೋದು ಜಪ್ಪನಗನಿ ವಿಶಾಲ ಹೆಂಗೆ ಒಂಜಿ ಕಂಪ್ಲೇಂಟ್ ಇಂಟ್ರೆಸ್ಟ್ ಸ್ವಲ್ಪ ಕರೆ ಮಲ್ಪನಾಗ ಪೋಡು ಎಕ್ಕಿ ಸೇರೋದು ಪೋಯಿನೇ 2 ದಿನಗಳು ಅಲ್ಪನೆ ಬಾಕಿ ದಯಪಡ್ಡ ಅಲ್ಪದ ಜನಕ್ಲಿಗೆ ಆ ಜಾಗಿಗೆ ಎಂಕಲ್ನ ಅಪ್ಪಣ್ಣೆ ಸರಪಡಿ ಅಪ್ಪಣ್ಣೆ ಇದುಳ್ಳಿರು ಆರ್ನ ಕಾರ್ ರೆಡ್ಲ ಆಪರೇಷನ್ ಆದೀತು ನಿಜ ಮುಖ್ಯ ಜವಾಬ್ದಾರಿ ಆರ್ನ ಅಂಡ ನಾ ಬೇರೆ ಬಂಗುಲ್ ತೂದು ಯಾರು ಈ ಕಡೆ ಕುಳ್ಳಾದು ವ್ಯವಸ್ಥೆ ಪೂರ ಮಲ್ಪೇರೆ ಯಾನ್ ಸೇರುಂಡೆ ಊರ್ದಕ್ಲೇ ಎತ್ತೊಂಬೋದು ಕರೆ ಕಡಪಾದು ಅಲ್ಪ ಎಂಕ್ಲಿಗೆ 4 JCB ಟಿಪ್ಪರು ಟ್ಯಾಕ್ಟರು ಎಂಚಿನ ಬೋಡನ್ನು ಮಲ್ಪಳೆ ಹೊಡೆದು ಸೋಕಡೆ ಮಲ್ಪಳೆ ಎಂದು ಕೊರ್ದಿತ್ತೀರ ಈ ಮಾತು ನಿಭಾಯಿಸ್ಯಾರ ಅಪ್ಪ ಅಶೋಕ್ ರೈಕಲ್ ಒಟ್ಟಿಗೆ ಹೋಗ್ತಾನೆ ಅಲ್ಪದ ಗುಣರಂಜನ್ ಶೆಟ್ರು ಗುರುಕಿರಣ್ ನಾನು ಜೊತೆ ಜಯ ಕರ್ನಾಟಕದ ಅಧ್ಯಕ್ಷ ಶ್ರೀನಿವಾಸ್ ಗೌಡ್ರು ಮುಕ್ಕಳೊಟ್ಟಿಗೆ ಮಲ್ಲ ತಂಡಲೇ ಇರ್ತಾನೆ ಬೇರೆ ನಮ್ಮ ಬಂಜಾರ ಪ್ರಕಾಶ್ ಶೆಟ್ರು ಮುಕ್ಕಳು ಮಾತ್ರ ಬರ್ಪುಣ ಇಂಚಿನ ಬೋಡುದು ಅವೇ ಕೈತಲ್ದ ಫನ್ ವರ್ಲ್ಡ್ದ ಓನರು AK ಅಬ್ಬಾಸ್ ಪಡ್ಪುಣಾರು ಆರು ಫುಲ್ ಈವೆಂಟ್ ಆರಿಗೆ ಆ ಗ್ರೌಂಡ್ದ ಎಂಕಲ್ಲವೇ ಪ್ಲ್ಯಾನ್ ಪ್ರಕಾರ ಮುಕ್ಕಳು ಎಂಚಿನ ಬ್ಲೂ ಪ್ರಿಂಟ್ ಮಲ್ತಿತ್ತಲ್ಲ ಎಂಕಲ್ಲವೇ ಪ್ಲ್ಯಾನ್ ಪಾಸ್ ಆಗ್ತಾನೆ ಅಲ್ಪ ಈ ಕರೆತ್ತ ಸೈಡ್ಗೆ ಏತು ಲೈಟ್ ಬೋಡು ಈ ಕರೆ ಏತು ಉದ್ದ ಬೋಡು ದಂಡೆ ಏತು ಎತ್ತರ ಬೋಡು ನಿಟ್ಟು ಪೊಯ್ಯೆ ಏತು ಎತ್ತರ ಇಪ್ಪೋಡು ಈ ನೀರು ಏತು ಇಪ್ಪೋಡು ಅಲ್ಪದಕ್ಲ ಏರೆಗಳು ಒತ್ತಿಜಾಂಡೆ ಅಪ್ಪಗ ಮುಕ್ಕಳ್ಟ ಕಂಬಳದ ಬಗ್ಗೆ ಕೇಳಿನಾಗ ಗುಣರಂಜನ್ ನಾಡಿಗೆ ಬೊಣಗಲ ಗುರುಗಿರನ್ ನಾಡಿಗೆ ಕಂಬಳದ ಅಡಿಗೆ ಮುಕ್ಕಳು ಮಾಧ್ಯಮದ ಬೊಣಗ ಏನನ್ನು ತೋಜ ಹೊಂದಿತ್ತೆ ನನ್ನ ಕೈತಡೆ ಬರೋದಿತ್ತೇನೆ ಅಪ್ಪ ಕಂಬಳದ ಬಗ್ಗೆ ನಾನು ಮಾತ ಪಣದಿತ್ತೆ ಏಕಲೆ ಗೊತ್ತಿತ್ತ ವಿಷಯ ಪಣದಿತ್ತೆ ಬುಕ್ ಅಲ್ಪಜಿ ನಾಗೆ ಒಂಜಿ ಸೈತನೆ ಐದು ಸುಬ್ರಹ್ಮಣ್ಯ ಆಡ್ಬೋದು ವ್ಯವಸ್ಥೆ ಮಲ್ತ ಕೊಂಚ ಪುಂಚೊಗು ನಾಗನ ಕಟ್ಟೆದಲಕ ಕಟ್ಟೆ ಕಟ್ಟದ ವ್ಯವಸ್ಥೆ ಮಲ್ತ ಅವಳ ಪೂರ ಜನಕ್ಲೆ ಇಷ್ಟ ಅಂಡು ಬುಕ್ಕ ಸುತ್ತ ಕೋದಿ ಐಟು ನಮ್ಮ ಸುಂದರರಾಜ ರೈಸ್ ಮಲ್ಪನ ರೆಗ್ಲೊಟ್ಟಿಗೆ ಇತ್ತೇರು ತುಳು ಒಕ್ಕೂಟದ ಬೆಂಗಳೂರದಾರೆ ಆದ್ರೆ ಇನಿ ತೀರ್ಬೋಯರು ಅಂಚ ಪೂರ ಅದು ಕಂಬಳಾಡು ಅಲ್ಪ ಬೆಂಗಳೂರು ಸೇರೋಡ್ಯಾರ ಮಾತ ಮೀಡಿಯಾದಕ್ಲ ಓವೇ ಮೀಡಿಯಾದಕ್ಲು ಬರಡು ಸುದರ್ಶನ್ ಎಂಕು ಬಚ್ಚಿದ ಹೋದು ಮೀಡಿಯಾದಕ್ಲು ಅಡೆಗುಣ ಪರಿಸ್ಥಿತಿ ಒಂದು ಎಂಕಲ ಬೇಲೆ ಇಡೀ ದಿನ ಬೋಲ್ಪುಡ್ದು ಬಯ್ಯ ಮಟ್ಟ ಉಂಟೋಡು ಅಂಡ ಅವು ಎಂಚಿನ ಇತ್ತಲ್ಲ ಅಲ್ಪದ ಮಟ್ಟಿಗೆ ಆಡಿಗೆ ನಮ್ಮ ಹೀರೋ ಆತ ಇತ್ತೆ ಕನಪಲೈದ ವಿಭಾಗ ಕಂಬಳಗ ಪೊರ್ಲು ಅವು ಕಂಬಳಗ ಬರ್ತದ ಇಡೀ ಅವಜಿ ಪೊರ್ತು ಕಂತನಗ ಆಪುಣ ಸ್ಪರ್ಧೆನೇ ಅವೇ ಅಂಚ ಸ್ಪರ್ಧೆಡು ಅವೇ ಪೊರ್ಲು ಅಂಡ ಭಾರಿ ವೇಗಡು ಬಲಿಪುಣ ದುಂಬೋಜಿ ಕಾಲಡು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನಿಯರ್ನ ಪುದರ್ ಬನ್ಪುಣವೇ ಒಂಜಿ ಮೈಕಡೆ ಭಾರಿ ಶೋಕವು ಅವು ಇತ್ತ ಪೂರ ಹೊಸ ನಾಯರ್ದು ಇಲ್ಲಿ ಇರಲಿಲ್ಲ ಅವೇ ವೇಗಡೆ ಬಲಿತೋದಿಲ್ಲ ಹೊಸ ಜನಕ್ಕಳು ಮತ್ತೆ ಇರು ಕಟ್ಟೋದಿಲ್ಲ
ದುಮ್ಮು ಮಾತ ಪೈಯೊಟ್ಟು ಸದಾಶಿವ ಸಾಲಿಯನ್ರು ಕೋಲ್ಕೆ ಪೈಯೊಟ್ಟು ಸದಾಶಿವ ಸಾಲಿಯನ್ರು ಕೊಳಚೂರು ಕುಂಟೊಟ್ಟು ಸುಕುಮಾರ ಶೆಟ್ರು ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಕೋಟೆ ಅನ್ರು ಮುಖ ಪೂರ ಪುದರ್ ಬಂದಿರ ಕೊಳಕೆ ಇರುವತ್ತೂರು ಬೊಕ್ಕ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಇಜಿನ ಪೂರ ಪುದರ್ ಕೇಡೇರು ಸುರು ದುಮ್ಮು ಪೂರ ಕಂಗನಾಡಿ ರಾಮ ಪೂಜಾರ್ಲು ಬೊಳತುರುಗುತ್ತು ಗಂಗಾಧರ ರೈಕಲು ಇಜಿನ ಪೂರ ಪುದರ್ ಕೇಳಿನಾಗನೇ ಖುಷಿ ಆಪಡು ಈ ಕೇಂದ್ರಕ್ಕೆ ಕೆಲ ತೀರ್ಪುಗಾರಕ್ಕೆ ಈ ಉದ್ಘೋಷಕ್ಕೆ ಅದು ಪೋತದೆ ಅವು ಗಂತಡು ಬತ್ತದು ಎರ್ಲೇನು ಫ್ಲಾಗ್ ದ ಏಪ ದೇರ್ಪದ ಆನ ತೋಡು ಎರ್ತಕ್ಲೇನ ತೋಡು ಅಪ್ಪಗ ಒಟ್ಟು ಇಡೀ ಸಭೆ ಹೊರ ತೂಯರ ಬಡದು ಅದ ಬಿಡ್ತಾರೆ ಸರ್ ಕಂಬಳ ಕ್ಷೇತ್ರಗೆ ಈರ್ನ ಬಾಯಿನಂಚಿನ ಕೊಡುಗೆ ಉಂಡು ಅವಕ್ಕೋಸ್ಕರ ಇರೇಗ ಅಭಿಮಾನಿಲು ಇತ್ತೆಲ್ಲ ಉಲ್ಲೇರೆ ಸರ್ ನನ್ನ ದುಂಬುಲ ಈರ್ನ ಒಂಜಿ ಕಂಬಳ ಕ್ಷೇತ್ರದ ಸಾಧನೆ ಇಂಚನೆ ದುಂಬು ಪೋಬಾಡು ಪಂಡದ ಎಂಕ್ ಲಾಸ್ಟ್ ಸಭೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸರ್ ಅಂಚನೆ ನಮ್ಮ ಪುತ್ತೂರುದ ಕಂಬಳಗ ಇರಿ ಇತ್ನೇಟ ಪಂಡರ್ ಮಸ್ತ್ ಅಭಿಮಾನಿಲು ಉಲ್ಲೇರೆ ವಿಶೇಷತೆ ಉಂಡು ಕಾರಣಿಕೈತಿನಂಚಿನ ಮಣ್ಣುಡಾಪಿನಂಚಿನ ಕಂಬಳ ಪನ್ಪಿನಂಚಿನವು ಸರ್ ಅಂಚಾದ ಕಂಬಳದ ಅಭಿಮಾನಿಲೆಗ ಈರ್ನ ಲೆಕ್ಕಡ ಪ್ರೀತಿ ಡಾಕ್ಲೆ ಆಹ್ವಾನ ಮಾಡ್ತೀವಿ ಪುತ್ತೂರದ ಕಂಬಳಗ ಮುಖ್ಯವಾದ ಎರುತ್ತಕ್ಲು ಬರಡು ಎರುತ್ತಕ್ಲು ಒಟ್ಟಿಗೆ ಅಕ್ಲಕ್ಕೆ ಸಂಬಂಧಪಟ್ಟನ ಮಾತ ವರ್ಗದಕ್ಲೈಕ್ ಮಾದ ಬುಡುಪುನಕ್ಲು ಗಿಡಪ್ಪುನಕ್ಲು ಚಾಕ್ರಿ ವರ್ಗದಕ್ಲು ಮಾತ ಎಲ್ಲ ಬರ್ತದೆ ಅವೇ ಆಗ್ತದೆ ಮಸ್ತ್ ಪ್ರೇಕ್ಷಕರು ಮತ್ತು ಮಾತ ಈ ಕಂಬಳ ಯಶಸ್ವಿ ಮಲ್ತುಕೊಂಡು ಪುತ್ತೂರದ ಜನತೆಯ ಆತ್ಮೀಯತೆಡು ಈ ಕರೆ ಒಲೆ ಕೊಡೋದುಂಟು ಕಂಬಳಡು ಬಲಿಪುನ ಗೋನೆರ್ಲೆಗೆ ಗಿಡರು ನಕ್ಲೆಗೆ ಐನ ಯಜಮಾನರೆಗೆ ಅವೆತ ಬೊಟ್ಟುಗು ಕಂಬಳ ಟೀಮ್ಗೆ ಎಂಚ ಅಭಿಮಾನಿಲಿಪ್ಪುರ ಅಂಚನೆ ಕಂಬಳಡು ಕಮೆಂಟ್ರಿ ಪನ್ಪಿನಂಚಿನಕ್ಲೆಗ್ಲ ಅಭಿಮಾನಿ ಬಳಗ ಉಂಡು ಪನ್ಪಿನಂಚಿನವು ನಮ್ಮ ಕಂಬಳದ ವಿಶೇಷ ಅವಿಟ್ ನಮ್ಮ ಸುದರ್ಶನ್ ನಾಯ್ಕ ಕಂಪ ಉಲ್ಲೆರತ್ತೆ ಆರೇನ ಒಂಜಿ ಕಮೆಂಟ್ರಿನಿ ಕೇನೊಡು ಪಂಡದೆ ಒಂಜ 10 ಜನ ಬರ್ಪಿನಕಲು ಉಲ್ಲೇರು ಆರ್ನ ಅಭಿಮಾನಿಲು ಆಕಲೆ ಈ ರೀತಿ ಆಯ್ನಂಚಿನ ಕಮೆಂಟ್ರಿದ ಮೂಲಕನೇ ಫೇಮಸ್ ಆಯ್ನಂಚಿನಾರು ಅವೆತ ಒಟ್ಟಿಗೂ ನಮ್ಮ ಪುತ್ತೂರದ ಕಂಬಳ ಸಕ್ಸಸ್ ಆದ ನಡಪೋಡು ಪ್ರತಿಯೊರಿ ಬತ್ತಿನ ಆಯಾಗ್ಲ ಒವೇ ರೀತಿ ತೊಂದರೆ ಆಯರೆ ಬಲ್ಲಿ ಪಂಪಿನ ಉದ್ದೇಶಡ್ ಪ್ರತಿಯೊಂಜಿ ಹಂತಳ್ಳ ಕೆಲಸ ಮಂತೊಂದು ಏಪ ಕಂಬಳದ ದಿನಾಂಕ ನಿಗದಿ ಆಪುಂಡ ಅಲ್ಪರ್ದ ಸುರುವಾಯಿನಂಚಿನವು ಕಂಬಳ ಎಂಡಾಪು ನಡೆ ಮುಟ್ಟಲ ಸತತವಾದ ಪರಿಶ್ರಮ ಬರ್ಪಿನಾರು ಪಂಡ ಅವು ಸುದರ್ಶನ್ ನಾಯ್ಕ ಕಂಪ ಇಂಬೇರೆನ ಅಭಿಮಾನಿಲೆಗೆ ಇಂಬೇರೆನ ಒಂಜಿ ಉದ್ಘೋಷಕರಾದ ಇಪ್ಪುನಂಚಿನ ಇಂಬೇರೆನ ಸ್ವರಣಿಕೆ ಏನೊಡವೆ ಒಂಜಿ ಖುಷಿ ಅವೆತ ಒಟ್ಟುಗು ಪ್ರತಿಯೊಂಜಿ ಇಂಬೇರೆನ ಸಾಧನೆಯನ್ನು ಗುರುತಿಸಾದ ಸನ್ಮಾನ ಮಂತಿನಂಚಿನ ಏತೋ ವೇದಿಕೆಯಲ್ಲೂ ಉಂಡು ಸುದರ್ಶನ್ ನಾಯ್ಕ ಕಂಪಾರೆಗೆ ಪುತ್ತೂರದ ಮಹಲಿಂಗೇಶ್ವರ ದೇವರನ ಆಶೀರ್ವಾದ ಸದಾ ಇಪ್ಪಡು ಅಭಿಮಾನಿಲಿನ ಆಶೀರ್ವಾದಲ ಇಪ್ಪಡು ಪಂಡದ ಇನ್ನಿತ ಕಾರ್ಯಕ್ರಮ ಮುಗಿತೊಂದಿಲ್ಲ ಕ್ಯಾಮರಾ ಪರ್ಸನ್ ಸುಧಾಕರ್ ಪಡಿಲ್ ನೊಟ್ಟಿಗೂ ಸುಮಿತ್ರಾ ಬಿ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜ್ಯುವೆಲರ್ಸ್.